ಮಾತೆರೆಗಳ ನಮಸ್ಕಾರ. ನಮ್ಮ ಎಲ್ಲೆಡೆ ಆಟಿ ಕಲೆಂಜೆ ಬತ್ತಿತ್ತದು. ನಮ್ಮ ಹಿರಿಯರು ಮಲ್ತು ಪಾಡ್ನ ಕಟ್ಟು ಪ್ರಕಾರ ಆಟಿಡು ಬೂತೊಲು ಸಾನದ ಉಲೈಡಿ ಇಜ್ಜಂದೆ ಪಿದೆ ಇಸುತ್ತೊಂದು ಪುವ ಐಕ್ ಬಾಯಿಗೆ ನೀರಿಜ್ಜಿ ಐತ ಬದಲು ಆಟಿ ತಿಂಗೊಲುನು ಕುಲೆಕ್ಕಿಗೆ ಬೋಡಾದು ಬುಡ್ದು ಬಿಡ್ತೇರು. ಒಂಜಿ ಕಡೆಟ್ ದೈವಲು ನಮ್ಮನು ತೂಪುಜ, ಬೊಕ್ಕೊಂಜಿ ಕಡೆಟ್ ಕುಲೆಕ್ಲನ ಉಪದ್ರ ಐತ ಒಟ್ಟುಗು ಕೀರಿ ಕಟ್ಟದು ಬರ್ಪುನ ಬರ್ಸ ಅಂಚಾದು ಭೂಮಿಡು ಸೀಕ್ ಸಂಕಟ ಜಾಸ್ತಿ. ಇಂದಿನ ಪರಿಹಾರ ಮಲ್ತು ಮಾರಿ ಗಿಡಯರೆ ಭೂಮಿಗೆ ಜತ್ತದು ಬೆರ್ಮೆರ ಮಾಣಿಯೇ ಈ ಆಟಿ ಕಲೆಂಜೆ ಆದುಲ್ಲೆ. ಅಯ್ಯ ಜಾರ್ಡು ಉಂತುದು ತತ್ರ ತಿರ್ಗ ಒಂದು ಗಿರಿಗಿರಿ ತಿರ್ಗುನಾಗ ತೆಂಬಾರೆ ಬೊಟ್ಟುನಕ್ಲು ಪನ್ಪೇರು ದಾನೆ ಪಂಡ ಪುಚ್ಚದ ಕುತ್ತಾಂಡ ಪೇರುಡೆ ಪೋವಡು ಕಲೆಂಜ ಮುಲ್ಪ ಕುತ್ತ ಪಂಡ ಸೀಕಾದುಂಡು. ನಾಯಿದ ಕುತ್ತಾಂಡ ಬೊನ್ನೆಡೆ ಪೋವಡು ಕಲೆಂಜ, ಕೋರಿದ ಕುತ್ತಾಂಡ ಉನ್ಪುಡೆ ಪೋವಡು ಕಲೆಂಜ, ನರಮಾನಿ ಕುತ್ತಾಂಡ ಕಡಲಡೆ ಪೋವಡು ಕಲೆಂಜ ಇಂಚ ಒಯ್ಟು ಮಾತ ಸೀಕು ಪೋಪುಣುಂದು ಐಕ ಪರಿಹಾರ ತೋಜವೆ ಕಲೆಂಜಿ. ಕಲೆಂಜಿ ಮಾತಾ ಸೀಕ್ಲಿನ ಕಡಲ್ಗು ಪಾರವೆಗೆ ಕಡಲ್ಡು ಉಪ್ಪು ನೀರಿಗೂ ಶರೀರಗೂ ಮರ್ದು ಕಲೆಂಜಿ ತೋಜಾದು ಕೊರ್ತೆ. 14 ವರ್ಷ ಪ್ರಾಯದ ಉಲೈದಕ್ಕಲು ಕಲೆಂಜಗ ಕಟ್ಟುವೆರು. ಆಯೆ ನಲಿತದು ಆಯ್ ಬೊಕ್ಕ ತಡ್ಪೆಡು ಪೊಂಜನಕಲು ಉಪ್ಪು ಮುಂಚಿ ಹರಿತಾರ ಇಂಚ ಮಾತ ಕೊರ್ಪೇರು. ಇತ್ತಿತ್ತಾಕ್ಲಿಗೆ ಕೊಂಡೇರೆ ಕಷ್ಟ ಅಂದು ಹೆಚ್ಚಿನಕಲು ಕಾಸೆ ಕೊರೊಂದುಲ್ಲೇರು. ಬೂತೊಲು ಇಜ್ಜಂದಿನ ಒಂಜಿ ತಿಂಗಳು ಆಯನನೇ ಕಾರ್ಬಾರು ಇಲ್ಲಡಿ ಏರಾಂಡಲ ತೀರ್ದಿರಂಡ ಆ ವರ್ಷ ಕಲೆಂಜ ನಲಿಪೇರೆ ಬಲ್ಲಿಗೆ ಅಕ್ಲಿಗೆ ಗೊತ್ತಿತ್ತಂಡ ಜಾಲ್ಗೆ ಕಾರ್ ದೀಪುಜೇರು. ಆಟಿ ಕಲೆಂಜೆ ವರ್ಷಗೊರ ಇಲ್ಲಡೆ ಬತ್ತದು ನಲಿತು ಪೋಡು ಕಲೆಂಜೆ ಗ್ರಾಮಡೆ ಪೋವಂದೆ ಇತ್ತಂಡ ಆ ಗ್ರಾಮಗೇ ದೋಷ ಅಂದು ಪನ್ಪೇರು. ನಲಿಕೆದಕ್ಲು ಆಟಿ ಕಲೆಂಜನ ಕಟ್ಟದು ಗ್ರಾಮ ಇಡೀ ಸುತ್ತುವೆರು.